ಕಲಾಭಿಮಾನಿಗಳಿಗೆ ಮಾತಿರಲಿಲ್ಲ ಉಡಲುದಿನ ನಮಸ್ಕಾರ. ಎರಡನೇ ಕ್ಲಾಸಿಗೆ ಹೋದಾಗ ಯಕ್ಷಗಾನದ ಆಸಕ್ತಿ ಹೆಚ್ಚಿಗೆ ಆಂಡು ಸಾಧಾರಣ ಒಂಜಿ 15 ವರ್ಷ ಸ್ತ್ರೀವೇಷ ಮಲ್ತೊಂದು ಬರ್ತದೆ. ಇನ್ನೊಂದು 28 ವರ್ಷ ತಿರುಗಾಟ ಅಂಡು ಎನ್ನ ಪಾಲಕ್ಕೆ ಗಾಡ್ ಫಾದರ್ ಜನಕ್ಲೆನ ಆಸಕ್ತಿ ತೋನಾಗ ಯಕ್ಷಗಾನಗ ಉಳಿವು ಉಂಡು ಬನ್ಪನೆ ಇಕ್ಕ ದಾಲ ಸಂಶಯ ಇದೆ. ಯಾನು ಶಾಲೆ ಹೊಂದಿಪ್ಪನಾಗ ಯಕ್ಷಗಾನದ ಮಿತು ಉಮೇದಿ ಹೆಚ್ಚಿಗೆ ಆಂಡು ಬೇತೆ ಬೇತೆ ಮೇಳದ ಆಟ ತುಯ್ಯರ ಸುರುಮಲ್ತೆ ಆ ಪುರ್ತುಡು ಎಂಕ್ಲ ಮೇಳಗ ಸೇರೋಡೊಂದು ಆಶೆ ಅಂಡು ಅಂಚೆನೆ ಧರ್ಮಸ್ಥಳ ಮೇಳದ ಆಟ ತುಯ್ಯನಂಚನೆ ಯಾನು ಧರ್ಮಸ್ಥಳ ಲಲಿತಾ ಕಲಾ ತರಬೇತಿ ಕೇಂದ್ರಡು ನಾಟ್ಯ ಕಲ್ತದು. ದುಂಬುಗು ಧರ್ಮಸ್ಥಳ 2 ವರ್ಷ ತಿರುಗಾಟ ಮಲ್ತದು. ಬಾಲಗೋಪಾಲ ವೇಷ ಮಲ್ತದು. ಐಡ್ದು ಬೊಕ್ಕ ಡಿ ಮನೋಹರ್ ಕುಮಾರ್ ಎಂಬಿರ್ನ ಮೇಳಬಾಯಿನಿ ಶ್ರೀ ಕದ್ರಿ ಮೇಳಡು 4 ವರ್ಷ ತಿರುಗಾಟ ಮಲ್ತದು. ಐಡ್ದು ಬೊಕ್ಕ ಒಂಜಿ 15 ವರ್ಷ ಪಳ್ಳಿ ಕಿಶನ್ ಹೆಗ್ಡೆ ಎಂಬಿರ್ನ ವ್ಯವಸ್ಥಾಪಕತ್ವದ ಮೇಳಡು ತಿರುಗಾಟ ಮಲ್ತದು. ಇಂಚನೆ ಯಕ್ಷಗಾನ ರಂಗಡು ಮಿಂಚೊಂದು ದುಂಬುಗು 6ನೇ ಮೇಳ ಐನಂಚಿನ ಹಿರಿಯಡ್ಕ ಮೇಳ ಐಟು ತೆಂಕು ಬಡಗಿತ್ತಂಡು ಆ ಮೇಳದ ತಿರುಗಾಟ ಮಲ್ತೊಂದು ಒಂಜಿ 8 ವರ್ಷದ ಬಕ್ಕ ಪೂರ್ಣವಾದಿದ ತೆಂಕು ಮೇಳ ಅಂದಿತ್ತೆ ಹಿರಿಯಡ್ಕ ಮಲ್ತದೇರು ಐಟ ಬೇತೆ ಬೇತೆ ರೀತ ವೇಷ ಮಲ್ತೊಂದು ಯಕ್ಷಗಾನ ರಂಗಡು ಇಡಮುಟ್ಟ ಕುದರ ಪಡೆ ಒಂದು ಬತ್ತೆ ನೆಕ್ ಕಾರಣ ಯಕ್ಷಗಾನ ಅಭಿಮಾನಿಲು ಬೊಕ್ಕ ಮೇಳದ ವ್ಯವಸ್ಥಾಪಕರು ಸಹ ಕಲಾವಿದರು ಹಿರಿಯ ಕಲಾವಿದರು ಮೊಗಲಪುರ್ಲ ಪ್ರೋತ್ಸಾಹ ಪರಿಯರು ಎರಡನೇ ಪೆದ್ದಿನ ಪುಣ್ಯಾತ್ಮದಿ ಇರತ್ತೆ ಅಂಚಿನ ಅಂಕಿನಾರ ಈರು ತುಳಿಗೆ 7 ಜನ ತುಮ್ಮನಚಿನ ಪುದೆನೆ ದೇವಸ್ಥದ ತರೇಕದ ಈನಾಗ ಬೇರೆ ಪನಪುನ ಈರ್ನ ಉಡಲಗ ತಾಗದು ಪೋಂಡು ಅಂದ ಮಗ ಕನನೀರ ಜಪಣ ಒಂದಲ್ಲರೆ ಅಪಂಡ ಇನ್ನ ಮಿತಿ ಏತ್ ಪ್ರೀತಿ ದೀತರ ಪನಪುನೇಕ್ ಒಂದೇ ಸಾಕ್ಷಿಯಾದ ಉಂಡು ಅಪ್ಪೆರೆ 7 ಜನ ತುಮ್ಮನಚಿನ ಪುದೆ ಬಾಲೆಗ ದಿನ್ನಾದು ಪೋ ಪನಪಚಿನ ಬೇನೆ ಉಂಡು ಬೇಜಾರು ಉಂಡು ಯೋಚನೆ ಮಲ್ಪೊರ್ಚಿ ಮಂಜುನಾಥ ಸ್ವಾಮಿನ ಮನಸಾರೆ ಸುಗಿತ್ತೊಂಡೆ ಈ 7 ಜನ ತುಂಬುನಂಚಿನ ಪುದೆ ಕೂತಲೆಕ ಹಗುರಾದು ಎನ್ನ ತಲೆ ತಮಿತ್ತು ಕುಳ್ಳುಂಡು ಅಪಂಡ ದೇವೆರ್ನ ದಯ ಪನಪುಣವು ಎನ್ನ ಮಿತ್ತು ಉಂಡು ಪನಪುಣಕ್ಕೆ ಒಂದೇ ಸಾಕ್ಷಿಯತೆ ಸತ್ಯ ಮಗ ಮುಕ್ಕೊಂಜಿ ಪಾತೆರ ಪಂಡರ್ ಈ ಬೆದ್ರದು ಕದ್ರಿ ಮುಟ್ಟ ಬೋಡು ಮಗ ಈತ ದುನ್ನದ ಪುದೆನ ತುಂಬೊಂದು ನಿನ್ನ ಪಾಲಗ ಬಂಗಾವು ಸತ್ಯ ಅಪೇ ಓ ತಾದಿ ದೂರಾದಿಪ್ಪು ದೇವರನ ದಯತ್ರ ನಂಡ ದೂರದ ತಾದಿ ಮುಟ್ಟಾದು ತೋಜರ ಬಲ್ಲಿ ದಾಯಗ್ ಸತ್ಯ ಈ ಯಕ್ಷಗಾನಡು ಫಸ್ಟ್ ಮಲ್ತಿನ ವೇಷವು ಬಾಲಗೋಪಾಲ ಪೂರ್ವರಂಗದ ಐದು ಬೊಕ್ಕ ಸ್ತ್ರೀವೇಷ ಮಲ್ತೊಂದು ಬತ್ತೆ ಸಾಧಾರಣ ಒಂಜಿ 15 ವರ್ಷ ಸ್ತ್ರೀವೇಷ ಮಲ್ತೊಂದು ಬರ್ತದೆ. ಐಟು ಪುದರ್ ಪಡೆ ಒಂದು ಕಲಾವಿದರನ ಸಹಕಾರ ಇತ್ತಲ್ಲ ಇಟ್ಲ ಮುಖ್ಯ ಸ್ತ್ರೀವೇಷವು ಜನಕಲಿಗೆ ಮನಸ್ಸು ಓರಿದ ಸ್ತ್ರೀವೇಷ ತಿರುಮಲ ತೀರ್ಥ ಪ್ರಸಂಗಡ್ ತೇಜಾಕ್ಷಿ ಪಾತ್ರದ ಮೂಲಕ ಮನೋಹರ್ ಕುಮಾರ್ನೊಟ್ಟಿಗೂ ವೇಷ ಮಲ್ತದು. ಐಟ ಮೇರೆ ಒಂದು ಬತ್ತೆ ಐದು ಬೊಕ್ಕ ವಜ್ರ ಕುಟುಂಬ ಮಲ್ಲಿಗೆ ಸಂಪಿಗೆ ಚೆನ್ನಿ ಚೆನ್ನಮ್ಮ ಈಜನೆ ಕೆಲವು ವೇಷಾಲಿನ ಮಲ್ತೊಂದು ಐಟು ಪುದರನ್ನು ಪಡೆಗೊಂಡು ಬರ್ತನೆ ಯಾನ್ ಇದಕ್ಕೆ ಪೌರಾಣಿಕ ಪ್ರಸಂಗಡ್ಲ ಶಶಿಪ್ರಭೆ ಪ್ರಮೀಳೆ ಇಂಚಪುರ ವೇಷ ಮಲ್ತೊಂದು ಬತ್ತೆ ಕಾಲಾಂತರ ಪುಂಡು ವೇಷ ಎಲ್ಲ ಮಲ್ತೊಂದು ಬತ್ತೆ ಇತ್ತಾವೇನು ದುಂಬುಕೋಣ ಒಂದಲ್ಲೇ ಸ್ತ್ರೀವೇಷ ಅಗತ್ಯ ಬೋರ್ಡ ಮಲ್ಪೆ ಉಂಡು ವೇಷದ ಆಸಕ್ತಿ ಜಾಸ್ತಿ.
ಕಂದಿದ್ದೇಕೆ ಕಂದಿದ್ದೇಕೆ ಆ ಆ ಏರೆಗೆ ಎಲ್ಲಿಯೊಪ್ಪನಿಗೆ ಯಕ್ಷಗಾನ ಬರ್ರೆ ಕಾರಣದ ಏತ್ನೇ ವರ್ಷದ ಯಕ್ಷಗಾನ ಬರ್ತದೆ ಯಾನೊಂಜಿ 5ನೇ ಕ್ಲಾಸ್ ಇಪ್ಪನಾಗನಿ ಬೇತೆ ಬೇತೆ ಸುರತ್ಕಲ್ ಕರ್ನಾಟಕ ಧರ್ಮಸ್ಥಳ ಇಂಚೆನೆ ಮೇಳದ ಆಟ ತಗೊಂಡು ಬರೋಂದಿತ್ತೆ 8ನೇ ಕ್ಲಾಸಿಗೆ ಹೋನಾಗ ಯಕ್ಷಗಾನದ ಆಸಕ್ತಿ ಹೆಚ್ಚಿಗೆ ಆ್ಯಂಡ್ ಎನ್ನ ಭಾವ ಜಗದೀಶ್ ದೇವಡಿಗೆರದಲ್ಲಿರಿ 6ರ ಮುಖಾಂತರ ಧರ್ಮಸ್ಥಳ ಕೇಂದ್ರಗೆ ಸೇರಿಯೆ ಅವಳು ಆಜಿ ತಿಂಗಳು ಅಭ್ಯಾಸ ಮಲ್ತದು ಧರ್ಮಸ್ಥಳ ಮೇಳಗೆ ಸೇರಿಯೆ ಕಂಬವಿಯ ತಾಳ ಬಿರುಗಣವಿ ಅಮ್ಮ ಚಂದದಿಂದಲಿ ಹರದಿಗಳು ಹೆಣ್ಣ ಪ್ರೀತಿಯಲಿ ಚಂದದಿಂದಲಿ ಹರದಿಗಳು ಹೆಣ್ಣ ಪ್ರೀತಿಯಲಿ ಮಂದಿ ಏಳುವರ ಕಾರ್ಯ ನಡೆತೀಗೆ ಮಂದಿ ಏಳುವರ ಕಾರ್ಯ ನಡೆಸಿ ನಾ ಬರುವೆ ಅಮ್ಮ ಒಟ್ಟಿಗೆ ಏತ್ ಮೇಳೋಡಿ ವೇಷ ಮಂದು ಯಾನ್ 4 ಮೇಳಡು ವೇಷ ಮಲ್ತೆ ಸುರುಕು ಧರ್ಮಸ್ಥಳ 5 ಬೊಕ್ಕ ಕದ್ರಿ 5 ಬೊಕ್ಕ ಮಂಗಳಾದೇವಿ 6ನೇ ಕೃಷಾನ್ ಹೆಗ್ಡೆ ವ್ಯವಸ್ಥಾಪಕತ್ವದ ಹಿರಿಯಡ್ಕ ಮೇಳ ಒಟ್ಟಿಗೆ ಏತ್ ವರ್ಷದ ತಿರುಗಾಟ ಎನ್ನೊಂಜಿ 28 ವರ್ಷ ತಿರುಗಾಟ ಅಂಡ್ ಯಕ್ಷಗಾನಡು 25 ವರ್ಷ ತಿರುಗಾಟ ತೃಪ್ತಿ ಉಂಡ ನನ್ನೆಲ್ಲ ಬೋರ್ಡ್ ಉಂಡ ಯಕ್ಷಗಾನ ಯಕ್ಷಗಾನಡು ಪುದರ್ಲ ಗೊರ್ತುಂಡು ಸಂಪಾದನೆಲ್ಲ ಗೊರ್ತುಂಡು ಎಡ್ಡೆ ಕೀರ್ತಿಲ್ನ ಪಡೆಯಿನೇ ಯಾನ್ ನೆಕ್ ಕಾರಣ ಮೇಳದ ಯಜಮಾನ್ಲ ಕಲಾವಿದರ್ಲ ಸಹಕಾರ ತುಳುವೆಟ್ಟೆ ಜಾಸ್ತಿ ಮಂತನ ಬತ್ರಿ ಕಾರಣದಾದ ಇಂಚಿನ ದಾಯಿಗ ಇಂಚ ಧರ್ಮಸ್ಥಳ ಮೇಳ ಕನ್ನಡ ಪ್ರಸಂಗಡೆ ಇತ್ತೆ 5 ಬೊಕ್ಕ ಕದ್ರಿ ಮೇಳಗ ಸೇರ್ನಾಗ ತುಳು ಪ್ರಸಂಗದ ಅನುಭವಲ ಸಿಕ್ಕಂಡು ಮನೋಹರ್ ಕುಮಾರ್ನ ಮುಖಾಂತರ 5 ಬೊಕ್ಕ ಮಂಗಳದೇವಿ ಬಂದಾಗಲ್ಲ ತುಳು ಪ್ರಸಂಗನೇ ತಿಕ್ಕಂಡು ಅಪಗ ಪೌರಾಣಿಕ ಪ್ರಸಂಗದ ಅವಕಾಶಗಳು ಬರೋಂದಿತ್ತು ನೆಕ್ ಕಾರಣ ವೇಷ ಮಲ್ಪರಲ ಕಾರಣ ಸಿದ್ಧಘಟ್ಟ ವಿಶ್ವನಾಥ ಸೇಟ್ರಿನ ಮಾರ್ಗದರ್ಶನ ಅಂಚಿನ ಪೌರಾಣಿಕಡ್ಲ ಸುದರ್ಶನೆ ಕೃಷ್ಣೆ ವಿಷ್ಣು ಚಂಡಮುಂಡೇರು ಇಂಚಿನ ವೇಷಲೇನು ಬರಮಲ್ತೊಂದು ಬತ್ತೆ ಅಂಚ ಪೌರಾಣಿಕ ಬಗ್ಗೆಲ್ಲ ಆಸಕ್ತಿ ಜಾಸ್ತಿ ಅವೊಂದು ಬಂದು ತುಳು ಕನ್ನಡ ರಡ್ಡಿಟ್ಲ ವೇಷ ಮಲ್ತೊಂದು ಬತ್ತೆ ಜಾತಿಗಿಂತ ನೀತಿ ಮೇಲು ರೋಡೆಯೊಳಗೆ ಇವು ಜಾತಿಗಿಂತ ನೀತಿ ಮೇಲು ರೋಡೆಯೊಳಗೆ ನೀವು ಪ್ರೀತಿಯಿಂದ ಬಾಳಿರೆಯ ಜಗದೊಳಗೆ ನೀವು ಪ್ರೀತಿಯಿಂದ ಬಾಳಿರೆಯ ಈರ್ನಲ ಮನೋಹರ್ ಕುಮಾರ್ ಇದರ ಸಾಮ್ಯತೆ ಮಸ್ತುಂಡು ತುವೇರಲ್ಲಿ ಒಂಚೂರು ಸಾಮ್ಯತೆ ಉಂಡು ವೇಷ ಅಂತ ತಿಳಿಯುತ್ತೆ ಈರ್ನಲ ಅನ್ನೋ ಒಡನಾಟ ಏತು ವರ್ಷ ಇರ್ದು ಯಾನ್ ಕದ್ರಿ ಮೇಳಗೆ ಸೇರ್ನಗಾರ ಮೇಳದ ಯಜಮಾನರಾದಿತ್ತೇರು ಅಪ್ಪಗ ಎಲ್ಲೆಲ್ಲ ವೇಷ ಕೊರಿಯರು ತಿರುಮಲ ತೀರ್ಥ ಪ್ರಸಂಗ ಬಂದ್ಬಿಟ್ಟು ಒಂಜಿ ತೇಜಾಕ್ಷಿ ಪಾತ್ರ ಕೊರಿಯರು 6ನೊಟ್ಟಿಗೆ ಪೋಯಿ ಅಂಚ 6ನ ಒಡನಾಟೋಡು ವೇಷ ಮಲ್ತೊಂದು ಬೊಕ್ಕ ಆರೆಡಿತ್ತಿನಂಚಿನ ಕಲಾ ಸಂಪತ್ತನ್ನು ಅನುಭವ ಮಲ್ತೊಂದು ಆ ಮುಖೇನವಾದ ತುಳು ಪ್ರಸಂಗಡ ಬುಳೆ ಒಂದು ಬತ್ತೆ ಯಾನು ಎನ್ನ ಪಾಲಗೆ ಗಾಡ್ ಫಾದರ್ ಮುಂದೆಲ್ಲ ತಪ್ಪತ್ತು ಪ್ರೀತಳೆ ನಾ ಕೇಳ್ದ ವಸ್ತುವಾಗಿ ಎಲ್ಲೋ ಪ್ರೀತಳೆ ನಾ ಕೇಳ್ದ ವಸ್ತುವಾಗಿ ಎಲ್ಲೋ ನಾ ಪ್ರೀತಿಯಿಂದೊಯ್ಯುವೆನೋ ನಾ ಪ್ರೀತಿಯಿಂದೊಯ್ಯುವೆನೋ ಪ್ರೀತಿಯಿಂದೊಯ್ಯುವೆನೋ ಒರೆ ಕಾಣಿಕೆಯ ಒರೆ ಕಾಣಿಕೆಯ ಒರೆ ಕಾಣಿಕೆಯ ಒರೆ ಕಾಣಿಕೆಯ ಒರೆ ಕಾಣಿಕೆಯ ಈರ್ನ ಅಭಿಪ್ರಾಯದ ಯಕ್ಷಗಾನದ ಬಗ್ಗೆ ಯುವಶಕ್ತಿ ಒಟ್ಟು ಬರೋದುಂಡ ಬೇರೆ ಬರೋದುಂಡ ಮತ್ತೆ ಸಿಚುವೇಶನ್ ನೆಕ್ಸ್ಟ್ ಯಕ್ಷಗಾನದ ಸಿಚುವೇಶನ್ ಎಂಚೊಪ್ಪು ಪರಂಪರೆ ಇರೋದು ಬತ್ತನಂಚನ ಹಿರಿಯ ಕಲಾವಿದರು ಪೂರ ಅಳಿದು ಹೋಗೊಂದುಲ್ಲೇರು ಅಂಚಂದು ಯಕ್ಷಗಾನ ಅಳಿವು ಇಜ್ಜಿ ಹೊಸ ಪೀಳಿಗೆಲು ಪೂರ ತಯಾರ ಒಂದುಲ್ಲೇರು ಅವು ಶಾಲೆದ ಮುಖಾಂತರವಾದ ಯಕ್ಷಗಾನ ಕಲ್ತದ ಅತ್ತದ ನನ್ನ ಆಸಕ್ತಿಡು ಕಲ್ತದ ಹೊಸ ಕಲಾವಿದರ ಬರ್ಪಣೆ ಏನು ತಗೊಂದುಲ್ಲೆ ಬೊಕ್ಕ ಯಕ್ಷಗಾನದ ಮಿತ್ತ ಜನಕಲ್ನ ಒಲವು ಕಡಿಮೆ ಆಯ್ತೈತಿ ಪನುಪನೆಗೆ ಇತ್ತಿತ್ತೆಂಕಲು ಯಕ್ಷಗಾನದ ವೇಷ ಮಲ್ಪನಾಗ
ಜನಕಲ್ನ ಆಸಕ್ತಿ ತೋನಾಗ ಯಕ್ಷಗಾನಗ ಉಳಿವು ಉಂಡು ಬನ್ಪಣಕ್ಕೆ ದಾಲ ಸಂಶಯ ಇಜ್ಜಿ ತಾರತಮ್ಯನ ದೇವರೇ ತೋಜಾದ ಕೊರಪಿಜರಿಗೆ ಅಂಚಿನಲ್ಪ ಈರ್ನಂಚಿನ ಮಲ್ಲ ನರಮಾನಿ ನಿನ್ನ ಜಾತಿಯುವಿಯ ಪರಪಿನ ಸಸಾರಡತ್ತು ಪೆರು ಅಂಚಿನಕ್ಲಿಗೆ ಪಾಠ ದೇವರೇ ಕಲ್ಪವೀರ ಪರಪಣಕ್ಕೆ ಯಾನು ತುಂಬಿನಂಚಿನ ಪೊದೆ ದಕ್ಕಿನವು ಆ ಕೊಡಿಮರ ಕೈ ತಲುಬಹುದು ಪಂಡ ದೇವರಿಗೆ ಜಾತಿ ಇಜ್ಜಿ ಪರಪಣೆ ತೋಜಾದ ಕೊರಿಯರು ಅಪ್ಪಣ್ಣ ಈರ್ನಂಚಿನ ಮಲ್ಲ ನರಮಾನಿ ಮಲ್ಪಡೋದಾದ ದೇವಸ್ಥಾನಕ್ಕೆ ಬರಪಣಂಚಿನ ಜನಕ್ಲೇಡ ರೀತಿಡು ಪಾತೆರ್ ಪೌಡು ಅಂಚ ಮಲ್ತರಲ್ಲ ದೇವರ ದಯ ಪರಪಣವು ಈರ್ನ ಮಿತ್ತ ಬತ್ತಿ ಜನಕಲ ಮಿತ್ತ ಇಪ್ಪುಂಡು ಅಕಲ್ ಮಾತೆಲ್ಲ ಇರ ಗೌರವ ಕೊರ್ಪೇರಿ ಹೆಚ್ಚಿಗೆ ದಾಯಗೆ ಈ ಪ್ರಪಂಚೋಡಿತರ ಜನ ಪ್ರತಿಯೊರಿಲ್ಲ ಮೆಗ್ಗಿ ಪಲಯೇ ಫಲಿತ ಅಂಗಡಿ ಪಂಪಜನ ಭಾವನೆ ತೂವೊಂದು ಬತ್ತ ನಂಡ ವೈಮನಸ್ಸು ಪರಪಣವು ಪುಟ್ಟುಜಿ ಜಾತಿ ಪರಪಣ ಮನಸ್ಸು ಪುಟ್ಟುಜಿ ಅಪಂಡ ಈರ್ಲಂಚಿನ ಮಲ್ಲ ನರಮಣಿ ದಾನೆ ಮಲ್ಪಡು ಜಾತಿ ಪಂಪಜನ ವಿಷತ್ತ ಬೀಜನ ದಕ್ಕೋಡು ಜಾತಿ ಪಂಪಜನ ಭೂತ ದೂರಾವಡು ಮಾತಿರಲ್ಲ ಮೆಗ್ಗಿ ಫಲಯೇ ನಮ್ಮ ಒಂದೇ ಸಂಸಾರ ಪಂಪನ ಪ್ರೀತಿಡು ಬದುಕಿನ ದೇವರದಯ ಖಂಡಿತವಾದ ಇಪ್ಪುಡು ಇನಿಕ್ ಜಾತಿನ ಬುಡೊಡಯ್ಯ ನಿಕ್ಲು ಪುರ ದುಂಬುಡ್ದು ಬಾಲಗೋಪಾಲ ಒಂದು ಪುರ ಪಾಡ್ದು ಕಲ್ತದು ಬರ್ತದೆ ಇತ್ತೆ ಅಂಚದ್ದು ಪಟ ಕಲ್ತೇರು ಬತ್ತೇರು ನಿಕ್ಲೆಗೆಲ್ಲ ಇತ್ತಿದಾಗಲೇ ಮಸ್ತ್ ವ್ಯತ್ಯಾಸ ಉಂಟು ಎಂಕಲು ದುಂಬು ವೇಷ ಮಲ್ಪನಾಗ ಇತ್ತದ ಜಾಲ ತಾಣ ಬನ್ ಪರತ ನಿಕ್ಲು ಅವು ಪುರ ಹೋಗ್ಲ ಇತ್ತಿಗೆ ಜನಕುಲೆ ಮೆಚ್ಚುಗೆ ಪಡೆದು ಇಂಚಿನ ಕಲಾವಿದೇವರು ಇತ್ತೆಂದು ಗುರುತಿಸ ಒಂದು ಬರೋದಿಲ್ಲೇರು ಎಂಕ್ಲೇನೆ ಒರಿ ಗುರುತಿಸವಿರುವುದ ಕಾರಣ ಎಂಕ್ಲು ಮಲ್ತ ನಂಚಿನ ಅಭಿನಯ ಐಕ ಕಾರಣ ಆದಿಪ್ಪುಂಡು ಇತ್ತದ ಜಪನೀರು ಅಂಚತ್ತು ಯಕ್ಷಗಾನಗ ಉವೆ ಪೂರ್ವರಂಗದ ಅಭ್ಯಾಸ ಇಜ್ಜಂದ ನೇರವಾದ ಕಲ್ತದ ಬರ್ಪೇರು ಅವೇ ಇರು ಪಲ್ಲೆಕ್ಕನೆ ಜಾಲತಾಣದ ಪ್ರಚಾರದ ಮೂಲಕ ಯಾನ್ ಇಂಚಿನ ವೇಷ ಮಲ್ತೆ ಬಂಡದು ತೋಜವು ನಕ್ಲು ಉಳ್ಳೇರು ಕೆಲವು ಎಡ್ಡೆ ಗುಣ ತಕ್ಕಲ್ಲ ಎಡ್ಡೆ ವೇಷ ಮಲ್ತು ತೋಜವು ನಕ್ಲ ಉಳ್ಳೇರು ಅಂಡ ಆ ರೀತಿ ಪೋಪು ನಾವು ಎಡ್ಡೆ ಬೆಳವಣಿಗೆ ಹತ್ತು ತೋಜುಂಡು ಯಕ್ಷಗಾನದ ಬಗ್ಗೆ ಅಭಿಮಾನಿಗಳಾದ ಯಕ್ಷಗಾನದ ಅಭಿಮಾನಿಗಳು ಈತನೇ ಟೈನನ್ನು ಪ್ರೋತ್ಸಾಹ ಕೊರದು ಈತ ಎತ್ತರ ವೈನಂಚಿನ ಜಾಗೆ ಪುನರ ಕಾರಣ ಅದು ಪೋಯರು ಮಾತ್ರತ್ ಯಕ್ಷಗಾನ ಅಳಿವುನೊಂದು ಕೆಲವರು ಪನ್ಪೇರು ಅಂಚಿನಲ್ಪ ಮಾತಾ ಕಲಾಭಿಮಾನಿಲ್ಲ ಸಹಕಾರ ಕೊರೊಂದುಲ್ಲೇರು ಅಭಿಮಾನ ನದಿ ಒಂದೇರು ಇಂಚೆನೆ ಕಲಾಭಿಮಾನಿಗಳು ಯಕ್ಷಗಾನಗ ಪ್ರೋತ್ಸಾಹ ಕೊರದು ಕಲಾವಿದರನ್ನು ಬೆಳೆಪದು ಯಕ್ಷಗಾನನ ಒರಿಪೊಡೊಂದು ವಿನಂತಿ ಮಂತಂದಿಲ್ಲ
ನಿಖಲ್ ಅಂಚಂದ್ ನಿಖಲ್ ಇತ್ತನಂಚಿನ ಆ ತಾಣದ ಆ ಗುಡಿ ಮಾಡದ ಮಿತ್ತು ಪೋಯಿನೇ ಯಾನ್ ತಪ್ಪು ಮಲ್ತ್ರಿಯೇ ಮೂಡ ತನಡು ಯಾನ್ ಮಲ್ತಿನ ಬೇಲೆಂದು ಯಾನ್ ಅರ್ಥ ಮಲ್ತೊಂಡೆ ಅಪಂಡ ನಿಖಲ್ನ ಮಹಿಮೆದಾದೊಂದು ತೆರೆದಿಲ್ಲ ಯಾನು ತೆರಿಯಂದಲಕ ತಪ್ಪು ದಾಯ ಮಲ್ತೇನ ಅವು ಎಂಕ ತೆರಿಯಂದು ಒಂಜಂತೂ ಅರ್ಥ ಮಲ್ತೊಂಡೆ ಈಶ್ವರ ದೇವರನ ಸಂಕಲ್ಪನೆ ಇಂಚೆನೇ ಇಂದಿತ್ತಂಡ ನಿಖಿಲೆರ್ದ ಎರಡ್ದ ತಪ್ಪವರ ಸಾಧ್ಯ ಇಜ್ಜಿ ಯಾನು ಮಾಡದ ಮಿತ್ತು ಕೋಡು ಮುಗುಲಿಗೆ ಕಾರದಿಯೋಡು ನಿಖಿಲೆಗೆ ಪಿಸಿರು ಬರಡು ಐದ ಮುಖ ಎನ್ನೆದುರು ತಿಕ್ಕೋಡು ಇಂಚಂದ ಮಲ್ತಿರ್ನಂಡ ತಪ್ಪವರ ಯಾಣಿಯರ ಪಲ್ಲೆಗೆ ಅಂಚಂದ ತೆರಿಯಂದನ ಯಾನ ಮಲ್ತೀನಿ ತಪ್ಪು ತಪ್ಪೆ ದೈವಲೇ ಯಾನ ಮಲ್ತಂಜನ ಸರ್ವ ಅಪರಾಧಲ್ಲ ಮನ್ನಿಪೋಡೊಂದು ಕೈ ಮುಕ್ಕಿದ ನಟ್ಟು. ನಮ್ಮ ಚಾನೆಲ್ನಲ್ಲಿ ಬರುವ ವಿಡಿಯೋಸ್ ನಿಮಗೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮನ್ನ ಬೆಂಬಲಿಸಿ. ಯಕ್ಷಗಾನ ಗೆಲ್ಗೆ.